यान सरिल मल्पुना सोलमेलो इल्लड इजंड अप्पिदाई ओवे फंक्शन आवड नमक फर्स्ट दना पापनो केक पंड मातरेग्ला इष्ट अव जोकुलु पड इजन मल्लकुलु पड मातरेग्ला ಒಂಜಿ ಇಷ್ಟ ಆಪುನಂಚಿನ ತೆನಸ इत्ते केकड बेद बेद नम्नेड तिक्कोडु इनित वीडियोड यान निक्लेग सॉफ्ट आइना बटरी आइना ಒಂಜಿ डार्क चॉकलेट केक ಎಂಚ ಮಾಪುನ पंद कोर्पे आंड ಐಟ್ ತುಂಬು निखिले एन्न चैनल ग लाइक शेयर बक सब्सक्राइब मल्पुना मरपोड्ची डार्क चॉकलेट केक मल्परे यान मुल्प डार्क चॉकलेट देतोंदे ಒಂಜಿ 200 ग्राम्स ಒಂದು ಕೆಲವು ಅಂಗಡಿಡು ಪೂರ ತಿಕ್ಕೊಂಡು ಅಂಚನೆ ಬಟರ್ ದೇತೊಂದೆ 100 ಗ್ರಾಮ್ಸ್ ಒಂದು ಅನ್ಸಾಲ್ಟೆಡ್ ಬಟರ್ ಆದುಪಡು ಅಂಚನೆ ಮೈದಾ 150 ಗ್ರಾಮ್ಸ್ ತೆತ್ತಿ ಒಂಜಿ ಐನ ಸಕ್ಕರೆದ ಪೊಡಿ 150 ಗ್ರಾಮ್ಸ್ ಬೇಕಿಂಗ್ ಪೌಡರ್ 1 ಟೀ ಸ್ಪೂನ್ ವೆನಿಲಾ ಎಸೆನ್ಸ್ 1/4 ಟೀ ಸ್ಪೂನ್ ಉಪ್ಪು ಕೋಕೋ ಪೌಡರ್ 4 ಟೇಬಲ್ ಸ್ಪೂನ್ ಒಂದು ಮೆಜರ್ಮೆಂಟ್ ಸ್ಪೂನ್ ಒಂದು ಬಾರಿ ಅಗತ್ಯ ಕೇಕ್ ಮಲ್ಪರೆ ಶುರುಟ್ಟು ನಮ್ಮ ಡ್ರೈ ಇಂಗ್ರೀಡಿಯೆಂಟ್ಸ್ ಎಂಚಿನಂಡು ಅವೇನು ಪೂರ ಗಾಲ್ಪೌಡು ಮೆಜರ್ಮೆಂಟ್ ಬಾರಿ ಅಗತ್ಯ ಪಂತೆ ಅಂಚನೆ ಯಾನ ಮುಲ್ಪ 150 ಗ್ರಾಮ್ಸ್ ಮೈದಾನ ಪಾಡೊಂದುಲ್ಲೆ ಮುಂದಕ್ಕೆಯನ್ನ ಕೋಕೋ ಪೌಡರ್ ಅಂಚನೆ ಉಪ್ಪು ಬೊಕ್ಕ ಬೇಕಿಂಗ್ ಪೌಡರ್ನ ಪಾಡ್ದು ಎಡ್ಡೆನೆ ಗಾಲ್ಪೌಡು ಒಂಜಿ ಸ್ಪ್ಯಾಚುಲದ ಹೆಲ್ಪ್ ಅಥವಾ ಸ್ಪೂನ್ಡ್ ಇಂಚ ಗಾಲ್ಪೌಡು ಇತ್ತೆ ಡ್ರೈ ಇಂಗ್ರೀಡಿಯೆಂಟ್ಸ್ ಪೂರ ರೆಡಿ ಆತಂದೆ ಅಂಚನೆ ಒಂಜಿ ಬೌಲ್ಡ್ ಯಾನ ಬಟರ್ ಬೊಕ್ಕ ಡಾರ್ಕ್ ಚಾಕ್ಲೇಟ್ ದತ್ತಂದೆ ಉಂದೇನು ಓವಂಡ್ ಇಜಂಡ್ ಡಬಲ್ ಬಾಯ್ಲಿಂಗ್ ಮೆಥಡ್ 1 ನಿಮಿಷ ಮೆಲ್ಟ್ ಮಲ್ಪೋಡು ತೆತ್ತಿದ ಮಂಜಲ್ ಬೊಕ್ಕ ಬೊಲ್ದು ಬೊಂಡುನ ಸಪರೇಟ್ ಮಲ್ತದಿತ್ತೆ ಮುಂದೇನು ಹೈ ಸ್ಪೀಡೆಡ್ ಬೀಟ್ ಮಲ್ಪೋಡು ಈ ಟೆಕ್ಸ್ಚರ್ ಬರೋಡು ಅಂಚನೆ ನಮ್ಮ ಬೌಲ್ಡ್ ಓ ಪಾತ್ರೆಡ್ ಮಲ್ಪ ಐಕ್ ಅಂಟು ದುಪ್ಪೋಡು ಅಪಗ ಆಂಡು ಪಂದರ್ಥ ಅಂಚನೆ ಇತ್ತೆ ತೆತ್ತಿದ ಮಂಜಲ್ ಬೊಂಡುಂದೆ ತುಂದು ಐಕ್ ಸಕ್ಕರೆದ ಪೊಡಿ ಬೊಕ್ಕ ವೆನಿಲಾ ಎಸೆನ್ಸ್ ಪಾಡ್ದು ಕೂಡ ಉಂದೇನು ಲಂಚನೆ ಬೀಟ್ ಮಲ್ಪೋಡು ಒಂದು ಎಡ್ಡೆ ಸ್ಮೂತ್ ಆದ ಕ್ರೀಮಿ ಟೆಕ್ಸ್ಚರ್ ಬರ್ಪುನ ಮುಟ್ಟ ಅವೇನು ಬೀಟ್ ಮಲ್ಪೋಡು ಹೈ ಸ್ಪೀಡ್ ವೆನಿಲಾ ಎಸೆನ್ಸ್ ಬೋರ್ಡನ್ನ ಲಾಸ್ಟ್ ಗ್ಲ ಪಾಡೋಲಿ ಇತ್ತೆ ಉಂದುಲ ರೆಡಿ ಆತಂದು ಮುಂದಕ್ಕಿತ್ತೆ ಯಾನ ಮೆಲ್ಟ್ ಮಲ್ಪಿನ ಡಾರ್ಕ್ ಚಾಕ್ಲೇಟ್ ಬೊಕ್ಕ ಬಟರ್ದ ಮಿಕ್ಸ್ಚರ್ ಇತ್ತಿನ ಅವೇನು ಒಂದಕ್ಕೆ ಸೇರ್ಪಾದ ಲೋ ಸ್ಪೀಡೆಡ್ 1 ಸೆಕೆಂಡ್ ಆತ ಮಿಕ್ಸ್ ಮಾಡ್ತಾನೆ ಯಾವ ಜಾಸ್ತಿ ಪೊಟ್ಟು ಬೀಟ್ ಅವರ ಬಲ್ಲಿ ಕೇಕ್ ಗಟ್ಟಿ ಹಾಕೊಂಡು ಒಂದಕ್ಕೆ ತೆತ್ತಿದ ಬೊಲ್ದು ಮಿಕ್ಸ್ಚರ್ನ ಒಂಜಿ ಅರ್ಧದಾತ ಪಾಡೋನ್ಲೆ ಐಕ್ ಡ್ರೈ ಇಂಗ್ರೀಡಿಯೆಂಟ್ಸ್ ಎಂಚಿನಂಡು ಅವೆಲ್ಲ ಒಂಜಿ ಅರ್ಧದಾತ ಪಾಡ್ದು ಕೂಡ ಒಂಜಿ ಸೆಕೆಂಡ್ ದಾತ ಒಂದೇನು ಬೀಟ್ ಮಲ್ಪಲೆ ಬಾರಿ ಲೋ ಸ್ಪೀಡ್ ಉಪ್ಪೋಡು ಒಂದೇನು ಬೋರ್ಡ ನಿಕ್ಕಲ್ ಸ್ಪ್ಯಾಚುಲಾಡ್ ಕೂಡ ಮಿಕ್ಸ್ ಮಲ್ಪೋಲಿ ದಿಕ್ ಬೀಟರ್ ಬೋರ್ಡ್ ಬಂದಿಜ್ಜಿ ಕೂಡ ಒರಿದಿನ ಬೊಲ್ದುದ ಮಿಕ್ಸ್ಚರ್ನ ಅಂಚನೆ ಡ್ರೈ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದು ಕುಡರ 1 ಸೆಕೆಂಡ್ ಲೋ ಸ್ಪೀಡ್ ಉಂದೇನು ಬೀಟ್ ಮಲ್ಪಲೆ
ಈ ಪೊಟ್ಟುಗು ನಿಕಲ್ ಒಯ್ಟ್ ಬೇಕ್ ಮಲ್ಪರ್ ಕುಕ್ಕರ್ ಇಜಂಡ ಓವನ್ ಇಜಂಡ ಒಟ್ಟಿಜಿ ಒಯ್ಟ್ ನಿಕಲ್ ಬೇಪರ್ ಅವೆನ ಪ್ರೀ ಹೀಟ್ ಮಲ್ಪಡು 10 minutes 180 degree ಯಾನ್ OTG ನ ಪ್ರೀ ಹೀಟ್ ಮಲ್ಪರ ದೀತೆ ನಿಕ್ಲೆಗ್ ಓ ಸುಲಭ ನಿಕ್ಲು ಇಲ್ಲಡು ಓವೆಟ್ ಬೇಕ್ ಮಲ್ಪರ ಐ ಟೈಮ್ ಮಲ್ಪೊಲಿ ಇತ್ತೆ ಒಂದು ರೆಡಿ ಆತಂದ ಒಂದೇನ ಇತ್ತೆ ಕಟ್ ಅಂಡ್ ಫೋಲ್ಡ್ ಪನ್ಪೇರು ಒಂದೇಕ ಇಂಚಿನ ಮೆಥಡ್ ಇಂಚ ಒಂದೇನ ಮಿಕ್ಸ್ ಮಲ್ಪೋಡು ನಿಂಚ ಮಲ್ಪನಾಗ ಕೇಕ್ ಎಡ್ಡೆ ಸಾಫ್ಟ್ ಆದಲ್ಲ ಬರ್ಪುಂಡು ಇತ್ತೆ ಒಂಜಿ 9 inch ಕೇಕ್ ಟಿನ್ ಅಥವಾ ಕೇಕ್ ಪ್ಯಾನ್ ದೆತ್ತೊಂದೆ ಒಂದೇಕ ಯಾನ್ ಬಟರ್ನ ಬ್ರಷ್ ಮಲ್ತೊಂದುಲ್ಲೆ ನಿಕಲ್ ಬೋರ್ಡ್ ಅಂಡ ಬೇಕಿಂಗ್ ಪೇಪರ್ ಇಜನ ಪಾರ್ಚ್ಮೆಂಟ್ ಪೇಪರ್ ಇತ್ತಂಡ ಅವೆಲ್ಲ ಯೂಸ್ ಮಲ್ಪೊಲಿ ಇಜನ ಇಂಚ ಡಸ್ಟಿಂಗ್ ಮಲ್ತದ ಇತ್ತೆ ಮೈದಾ ಪಾಡ್ದ ಒಂಚೂರು ಡಸ್ಟಿಂಗ್ ಮಲ್ಪಿ ಫಸ್ಟ್ ಬಟರ್ ಪಾಡ್ದ ಬೊಕ್ಕ ಮೈದಾ ಪಾಡ್ದ ಡಸ್ಟಿಂಗ್ ಮಲ್ಪೊಡು ಇಂಚ ಡಸ್ಟಿಂಗ್ ಆದ ಒಂದು ಮಾತ ಕಡೆ ಕರೆಕ್ಟ್ ಆದ ಸ್ಪ್ರೆಡ್ ಆವಡು ಅಪ್ಪ ಕೇಕ್ ಸ್ಮೂತ್ ಆದ ಲಕ್ಕೊಂಡು ತಿನ್ನರ್ದು ಇತ್ತೆ ಮಲ್ತದ್ದೀತಿನ ಕೇಕ್ದ ಬ್ಯಾಟರ್ ಮುಂದಕ್ಕೆ ಪಾಡೋಡು ಒಕ್ಕ ಮುಂದೇನ 180 ಡಿಗ್ರಿ 180 ಡಿಗ್ರಿ ಒಂಜಿ 40-45 ನಿಮಿಷ ಮುಟ್ಟ ಬೇಕ್ ಮಲ್ಪೊಡು ಅವು ಬೇಯ್ತನ ಇಜ್ಜ ಪಂದ ತೂವರೆ ಒಂಜಿ ಟೂತ್ ಪಿಕ್ ಪಾಡ್ದು ತೂವೊಲಿ ಸ್ಮೂತ್ ಆದ ಬತ್ತನ ಆಂಡ್ ಪಂದು ಲೆಕ್ಕ ಇತ್ತೆ ಮುಲ್ಪ ಬೇಕಾಂಡ್ ಸೊ ಡಾರ್ಕ್ ಚಾಕ್ಲೇಟ್ ರೆಡಿ ಉಂಡು ಇಕ್ಲೆಗ್ ಖಂಡಿತ ಒಂದು ಇಷ್ಟ ಟ್ರೈ ಮಲ್ಪಲೆ